ಹಾಯ್ ಗೈಸ್, ಮಾತೆರೆಗ್ಲ ನಮಸ್ಕಾರ. ಎಂಚೊಲ್ಲರು ಮಾತೆರ್ಲ ಇನಿ ಸೋಮವಾರ ಇತ್ತೆ ಎಂಕುಲು ಥೆರಪಿಗೆ ಪಿದಾರ್ದ 10 ಗಂಟೆಗೆ ಪಿದಾರ್ದ ಆಪುಂಡು. ಎಂಕುಲು 10 ಗಂಟೆಗೆ ಇಡ್ಲಾಗ ಬೀಗ ಪಾರ್ದು ಪಿದಾಯ ಬರ್ಪ ಇತ್ತೆ ಸೋನು ಪೋಂದುಲ್ಲೆ ವಾ ಸೈಡ್ ಪೋಪುನು ಪಂದ ಆಯ್ಗೆ ಗೊತ್ತುಂಡು ತುಲೆ. ಎಂಕ್ಲೆ ನೊಟ್ಟುಗು ನಾಯಿಲ ಪಿದಾಡ್ತುಂಡು. ಎಂಕುಲು ಥೆರಪಿ ಕ್ಲಾಸ್ಗ್ ಪೋನಗ ಬೈಕ್ಡ್ ಪೋಪುನು. ಇತ್ತೆ ಸೋನು ನಡತೊಂದುಲ್ಲೆ ಬೈಕ್ ಬನ್ನ ಮುಟ್ಟ ಎಂಕುಲು ನಡಪುನು. ಇತ್ತೆ ತೂಲೆ ಸೋನುನ ಪೊಪ್ಪ ದೂರೊಡ್ದು ಬರೊಂದುಲ್ಲೆರ್. ಆರ್ ಸೀದ ಪೋಪೆರ್ ತುಲೆ ಆಯ್ಗ ಆಯ್ನ ಪೊಪ್ಪನ ಬೈಕ್ ಬನ್ನ ಗೊತ್ತಾಪುಂಡು ತುಲೆ. ಸೀದ ರಟ್ಟೊಂದು ಬತ್ತದು ಬೈಕ್ದ ಮಿತ್ತು ಕುಲ್ಲರ ತೂಪೆ. ಥೆರಪಿ ಕ್ಲಾಸ್ಗೆ ಎಂಕುಲು ಡೈಲಿ ಪೋಪ ಸೋಮವಾರ ಹೊರತು ಶನಿವಾರ ಮುಟ್ಟ. ಆದಿತ್ಯವಾರ ಒಂಜಿ ರಜೆ. ಒಂದು ಥೆರಪಿ ಕ್ಲಾಸ್ ಪಂಡ ಕುಡ್ಲಡ್ ಕೇಪಿಟಿ ದಲ್ಪ ಶರ್ಬತ್ ಕಟ್ಟೆ ರೋಡು ಒಂದು ಕುಡ್ಲಡ್ ಇತ್ತನಕ್ಲೆ ಗೊತ್ತಿಪ್ಪು. ಥೆರಪಿ ಸ್ಕೂಲ್ ಬತ್ತುಂಡು. ಇತ್ತೆ ಆಯಗ್ ಅವು ಸ್ಕೂಲ್ ಬನ್ನಾಗ ಗೊತ್ತಾಪುಂಡು ಬೈಕ್ಡ್ ಜತ್ತದು ಸೀದ ಇತ್ತೆ ಗೇಟ್ ದಾಡೆ ಪೋಪೆ ತುಲೆ. ಬೈಕ್ಡ್ ಜತ್ತದು ಇತ್ತೆ ಸೀದ ಪೋಪೆ ಆಂಡ ಸ್ಲೋ ಪೋಂದುಲ್ಲೆ ದಯ ಪಂಡ ಅವಳು ಗೇಟ್ ಬಾರ್ದುಂಡು. ಥೆರಪಿ ಕ್ಲಾಸ್ ಮುಗ್ಗಿಂಡು 2 ಗಂಟೆ ಇಪ್ಪುಂಡು. ಇತ್ತೆ ಎಂಕುಲು ಪಿರ ಇಲ್ಲಾಗ ಪೋಂದುಲ್ಲ. ಯಾನು ಪಿರ ಪೋನಾಗ ಬಸ್ಸುಟು ಪೋಪುನು. ಎಂಕುಲು ಇತ್ತೆ ಬಸ್ ಸ್ಟ್ಯಾಂಡ್ ಮುಟ್ಟ ನಡತೊಂದೆ ಪೋಪುನು. ಪಂಡ ಥೆರಪಿ ಕ್ಲಾಸ್ ಹಿಡ್ದು ಕೇಪಿಟಿ ಸರ್ಕಲ್ ದಾಡೆ ಪೋಡು ಇಂಗ್ಲೆ ನಡತೊಂದು. ಸೋನು ಡೈಲಿ ಥೆರಪಿ ಕ್ಲಾಸ್ ಮುಗ್ಗಿದ ಅಲ್ಪೊಂಜಿ ಕರ್ಮುದ ಜ್ಯೂಸ್ದ ಅಂಗಡಿ ಉಂಡು ಪಂಡ ಗಾಡಿಡ್ ಸೇಲ್ ಮಲ್ಪುನು. ಇನಿ ಅವು 6 ಬೈಜೆರ್ ಪಂಡ ಅವು ಅಂಗಡಿ ಬಂದುಂಡು. ಇತ್ತೆ ಸೋನು ದಾದ ಮಲ್ಪೆ ಪಂಡ ಇತ್ತೆ ಡೈರೆಕ್ಟ್ ಅಡೆಗೆ ನಾನು ಒಯ್ತೊಂದು ಪೋಪೆ ಪಂಡ ಒಯ್ಪುವೆ ಬೊಕ್ಕ ಬುಲ್ಪುವೆ ಬಂದಿತ್ತು. ನಾನು ಏಪಲ ಅಂಚನೆ ಬುಲ್ಪುನು ಒಯ್ಪುನು ಪಂಡ ಕರ್ಮ ಜ್ಯೂಸ್ ಬೋರ್ಡ್ ಬಂದು. ಅವೇನೆ ತೂವೊಂದುಲ್ಲೆ ಪಂಡ ಅವು ಗಾಡಿ ದಲ್ಪ ಅವೊಂಜಿ ಗಾಡಿ ತೋಜುನತ್ತೆ ಅವೇ ಐಟ್ಟೆ ಮಾರೊಂದು ಇತ್ತನಾಗ್ಲು ಕರ್ಮ ಜ್ಯೂಸುನು. ಇತ್ತೆ ಆಯ್ ಸೋನು ಅವೇನೆ ತೂವೊಂದುಲ್ಲೆ ಅವಳು ಚಾಲುಂಡ ಇಜ್ಜ ಅಂದ್ ನನ್ನ ಬುಲ್ಪರ ಸ್ಟಾರ್ಟ್.
ಬಸ್ ಸ್ಟ್ಯಾಂಡ್ ದಾಡೆ ನಡತೊಂದು ಪೋಂದುಲ್ಲ ಎಂಕುಲು. ಇತ್ತೆ ಬಸ್ ಉಡ್ತು ಜತ್ತ ಅಂಗಡಿ ಪೋದು ಒಂಜಿ ಸೋನುಗು ಮಾಸದ ಎತ್ತು ಕೊರಿಯೆ ಅವಳು ಕರ್ಮ ಜ್ಯೂಸ್ ಪರ್ತ ಜತೆ ಇದು ಜತೆ ಅಂಚಾದಿ ಮೂಲು ಬಸ್ ಉಡ್ತು ಜತ್ತದ ಮಾಸದ ಎತ್ತು ಕೊರ್ನಿ. ಎಂಕ್ಲೆಗ್ ಬಸ್ ಉಡ್ದು ಜತ್ತದ ನಡಪರ ಉಂಡು ಅಂಚಾದ್ ಲೆತೊಂದು ಪರ ಬರ್ಪೆರ್ ಇತ್ತೆ ಸೀದಾ ಇಲ್ಲ ಪೋಂದುಲ್ಲ. ಒಂಜಿ ವಿಷಯದಾದ ಪಂಡ ಆಟಿಸಮ್ ಜೋಕುಲು ನಾರ್ಮಲ್ ಜೋಕು ಲೆಕ್ಕ ಇಪ್ಪು ಜತೆ ಅಂಚಾದ್ ಮೇಂಟೈನ್ ಮಲ್ಪರ ಒಂಚೂರು ಬಂಗ ಆಪುಂಡು. ಐಕ್ ದೇವೆರ್ ತಾಳ್ಮೆ ಇತ್ತನಕ್ಲೆ ಮಾತ್ರ ಇಂಚಿನ ಜೋಕ್ಲೆನ್ ಕೊರ್ಪೆರ್. ಒಂದು ಮಾತ್ರ ನಿಜ, ಎಂಕ್ ಕೆಲವು ಜನ ಪಂಡೆರ್ ಆಟಿಸಮ್ ಇತ್ತನ ಪೊಪ್ಪ ಅಮ್ಮ ಪನ್ಪುನು ತಾಳ್ಮೆ ಇತ್ತನಕ್ಲೆ ಮಾತ್ರ ಇಂಚಿನ ಜೋಕ್ಲೆನ್ ಕೊರ್ಪೆರ್ ಪಂದ್. ಬೊಕ್ಕ ಕೆಲವು ಜೋಕುಲು ಮಸ್ತ್ ಹೈಪರ್ ಇಪ್ಪೆರ್ ಅಕ್ಲೆನ್ ಮೇಂಟೈನ್ ಮಲ್ಪರ ಪೂರ ಬಾರಿ ಬಂಗ ಆಪುಂಡು. ಐಕೆ ಥೆರಪಿಸ್ಟ್ ನಕ್ಲು ಪೂರ ಪನ್ಪೆರ್ ಕಿನ್ನೀರ್ದೆ ಥೆರಪಿಗ್ ಪೂರ ಸೇರ್ಸಂಡ ಒಂತೆ ಕಮ್ಮಿ ಆಪುಂಡು ಪಂದ್. ನಮ ಮಲ್ಲಾಯ್ನಾಗ ಥೆರಪಿಗ್ ಪೂರ ಪಾಂಡ ಏತ್ ಪಂಡಲ ಆತೆ ಎಲ್ಲಿರ್ದೆ ಸ್ಟಾರ್ಟ್ ಮಲ್ತನ ಒಂತೆಂಡದ ಒಂಚೂರಂಡಲ ಒಂತೆ ಕಮ್ಮಿ ಆಪುಂಡು ಪಂದ್. ಜ್ಯೂಸ್ ಬರೊಂದುಲ್ಲೆ ಬೈಕ್ಡ್ ಬನ್ನಗ. ಆಯಾಗೆ ಇಲ್ಲ ಬನ್ನಗ ಗೊತ್ತಾಪುಂಡು ಸೀದಾ ಪೋಪೆಯೇ. ಇಂಚಿನೆ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಬೊಕ್ಕ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಜನಕ್ ಶೇರ್ ಮಲ್ಪುಲೆ. ನಿಕ್ಲೆನ ಆಶೀರ್ವಾದ ಈ ಬಾಲೆದ ಮಿತ್ತಿ ಇಪ್ಪಡ್. ನನೊಂಜಿ ವಿಡಿಯೋಡು ಯಾನ್ ತಿಕ್ಕುವೆ ಅಡೆ ಮುಟ್ಟ. ಟೇಕ್ ಕೇರ್, ಬಾಯ್.